ಈ ಒಂದು ಕಾರ್ಯಕ್ರಮದಲ್ಲಿ ನಮ್ಮ ಉಸ್ತುವಾರಿ ಸಚಿವರು ಹಾಗೆ ಆರೋಗ್ಯ ಸಚಿವರಾದಂಥ ಯುಟಿ ಖಾದರ್ ಅವರೇ, ಹಾಗೆ ಈ ವೇದಿಕೆಯಲ್ಲಿರುವ ಎಲ್ಲ ಗಣ್ಯರೇ, ಹಾಗೆ ಇಲ್ಲಿ ಸೇರಿದಂಥ ಎಲ್ಲ ನಮ್ಮ ಬಂಧುಗಳೇ, ಯಾನು ತುಳುಟು ಪಾತಿರುವೆನು ದಾದ ಪಂಡ ಈ ಒಂಜಿ ನಮ್ಮ ಈ ಪೊಣಾಜೆ ಗ್ರಾಹಕರ ಸಹಕಾರಿ ಸಂಘ ಒಂದು ನಮ್ಮ ಒಂಜಿ ಜಾತ್ಯತೀತವಾದ ಒಂದು ಹಿಂದೂ ಮುಸ್ಲಿಂ ಕ್ರೈಸ್ತ ಮಾತ ಒಂಜಿ ಸೇರಿದು ಒಂಜಿ 1973-74 ಸೈಡ್ ಈ ಒಂಜಿ ನಮ್ಮ ಈ ಕೊಣಾಜೆ ಗ್ರಾಹಕರ ಸಹಕಾರಿ ಸಂಘ ಒಂಜಿ ಹಿರಿಯಾಕಿಲ್ನ ನೆಟ್ಟು ಒಂಜಿ ಸ್ಥಾಪನೆ ಉಂಟು. ಇತ್ತನಿಗೆ ಒಂದು 52 ವರ್ಷದ ಇತಿಹಾಸ ಉಂಟು. ಈ ಒಂಜಿ ನೆಟ್ ಈ ಒಂಜಿ ನೆತಂದು ಫೌಂಡರ್ ರಘುರಾಮ್ ಕಾಜವೇರು ಅಂಚನೆ ಈ ಒಂಜಿ ಕಾರ್ ನೆಟ್ ಸಮ್ಮುನಾಯ್ಕೇರು ಅಂಚನೆ ಬೊಕ್ಕ ನಮ್ಮ ಕನಕೂರು ವಿಶ್ವನಾಥ್ ಶೆಟ್ರು ಅಂಚನೆ ನಮ್ಮ PM ಕುಂಜಿ ಮೆಕ್ಕಲು ನಮ್ಮ ಈ ಅಧ್ಯಕ್ಷರ 4 ಜನ ಆಕಲು ಸ್ವರ್ಗಸ್ಥರಾತಿರು ಅಕಲ್ನ ಮಾತು ನೆಟ್ಟು ಭಾರಿ ಮಲ್ಲ ಕೊಡುಗೆ ಉಂಟು. ಈ ಒಂಜಿ ನೇಟು ನಮ್ಮ ಮುಂದಿನ ನೇಟು ನಮ್ಮ ಬ್ಯಾಂಕ್ ಸತ ನೇಟು ಸ್ಥಾಪನೆ ಮಂತದ ಈ ಒಂಜಿ ನೇಕ್ ನಮ್ಮ ಈ ಕ್ಷೇತ್ರದ ಸಚಿವರು ಶಾಸಕರು ಸಚಿವರಾಯಿನ ಯುಟಿ ಖಾದರ್ ನಲ್ಲ ನೆಕ್ ಒಂಜಿ ಅಭಿವೃದ್ಧಿ ಮನ್ಪೇನೆ ನೆಕ್ ಮಲ್ಲ ಸಹಕಾರ ಬೋಡು ಅಂಚನೆ ರಡ್ನೆ ಅದು ಈ ನಮ್ಮ ಒಂಜಿ ಎದುರುಡು ಬಾರಿ ಮಲ್ಲ ಒಂಜಿ 3-4 ಗ್ರಾಮಗ್ ಒಂಜಿ ಸಾರ್ವಜನಿಕ ಮೈದಾನ ಒರಿದಿತ್ತನ ಅವು ಎಂಗ್ಲ ಹಸೆಗೋಲಿ ಮೈದಾನ ಆರು ನಟ್ಟು ಹೆಂಗೆ ತಿಕ್ಕಣ ಪಂಡೇರು ಯಾನ ನೇನು ಐನೊಂಜಿ ಬಾರಿ ಸುಸಜ್ಜಿತವಾದ ಒಂಜಿ ಕ್ರೀಡಾಂಗಣ ಮನ್ಪುಗಾಂದು ಆಯ್ಕೆ ಆಡ್ನ ದಾದ ಪಂಡೆ ಹೊತ್ತದ ನೇ ಕಾರಣ ಮಲ್ಲ ಕೊಡುಗೆ ಉಂಟು ಒಯ್ಕೆ ಈ ಮೈದಾನಕ್ಕೆ ನೇಕೆ ಒಂಜಿ 10-20-25 ಲಕ್ಷ ಖರ್ಚು ಅಪಗ ಆ ಸಂದರ್ಭ ಮಂತದ್ದು ನೇನು ಈ ಒಂಜಿ ಮೈದಾನ ಸಾರ್ವಜನಿಕ ಮೈದಾನ ಒಂಜಿ ನೇನು ಅಡ್ಡೆ ಅಭಿವೃದ್ಧಿ ಮಂತಿ ನನ್ನ ಮಿತ್ತುಗಳ ಈ ಒಂಜಿ ನೇನು ಕ್ರೀಡಾಂಗಣ ಒಂಜಿ ಸಾರ್ವಜನಿಕರಿಗೆ ಒಂಜಿ ಉಪಯೋಗ ಒಂಜಿ ಬಾರಿ ಒಂಜಿ ಹಸೆಗೋಲ್ದ ಒಂಜಿ ಇಡೀ ಒಂಜಿ 3-4 ಗ್ರಾಮದ ಇತ್ತನ ಒಂಜಿ ಎದುರು ಮೈದಾನ ಇತ್ತನ ಒಂಜಿ ಹಸೆಗೋಲಿ ನೇನು ಒಂಜಿ ಸುಸಜ್ಜಿತವಾದ ಕ್ರೀಡಾಂಗಣ ಮನ್ಪೋಡು ಇದ್ದ ಮನೆ ಮಂತೊಂದು ಈ ಕಾರ್ಯಕ್ರಮ ಪತ್ತನೆಗೆ ಮಾತೆರೆಗಳ ಏನು ಸ್ವಾಗತ ಮಂತ್ರಿ ರಡ್ಡು ಪಾತೆರನ್ನು ಉಂಟವೆ.